ವೆರೈಟಿ ಜಂಕ್ಷನ್ ಯೂಟ್ಯೂಬ್ ಚಾನಲ್ ತೋಂದಿಪ್ಪುನಂಚಿನ ಮಾತುರೆಗ್ಲ ಉಡಲ್ ನಿಂಚಿನ ಸೊಲ್ಮೆಲು ಪಾತರೊಂದಿಪ್ಪುನು ಮನೋಜ್ ವಾಮಂಜೂರು. ಸೊ ಇನಿ ಯಾನಿ ವಿಡಿಯೋ ಮಲ್ಪುನಂಚಿನ ಉದ್ದೇಶ ದಾದಪ್ಪ ಅಂದಕೆಂಡ ಎನ್ನ ಕೈಕೊಂಜಿ ಬಾರಿ ಶೋಕುದ ಸೊತ್ತು ಐಟಮ್ ದಿಕ್ಕದಂಡು ತಿನಸು ದಿಕ್ಕದಂಡು ಅವೇ ಮುಂಗೆ ಹೆಚ್ಚಿನಕಲ್ ನೀನ್ ಮುಂಗೆ ಅಂದ್ ಪನ್ಪೇರು. ಸೊ ನಿಕಲ್ನ ಊರುಡು ನೆಕ್ ಬೇತೆ ಪುದರಿಪ್ಪು ನಿಕಲ್ನ ಊರುಡು ನೆಕ್ ದಾದ ಪನ್ಪೇರು ಅಂದ್ ಕಮೆಂಟ್ ಮನ್ಪುಲೆ ಅಂಚನೆ ನೇನು ಆ ಕಟ್ ಮನ್ಪು ನಿಂಚ ಎನ್ನನೇ ಸ್ಟೈಲ್ ಇಡು ಕಟ್ ಮಲ್ತೊಂದುಲ್ಲೆ ನೇನ್ ಕಟ್ ಮನ್ಪು ನಿಂಚ ನಿಂಕೆ ಗೊತ್ತಿಜ್ಜಿ. ಸೊ ಕಟ್ ಮಂತದ್ ತಿನ್ಕ ನೆತ್ತುಲ ದಾದೊಂಡು ಇಂಚ ಟೇಸ್ಟ್ ಇಪ್ಪುಂಡು ಬಲೆ ಈ ವಿಡಿಯೋ ನಿಕ್ಲೆ ತೋಜೊಂದುಲ್ಲೆ. ಫಸ್ಟ್ ಆಫ್ ಆಲ್ ನೇನು ಬಾರಿ ಶೋಕುಡು ನಮ್ಮ ಒಂಜಿ ಕಲ್ಲುಗ್ ಅಂತದ್ ಆ ಕಲ್ಲುಗ್ ನೇನು ಕತ್ತಿದ ಮುಖಾಂತರ ಕಟ್ ಮನ್ಪುಗ ಇತ್ತ ಕತ್ತಿಡು ನಮ್ಮ ಕಟ್ ಮಲ್ಪುನಂದ ಅಂಡ ಕತ್ತಿಡು ಕಟ್ ಮನ್ಪೇರ ಒಂದೊಂತೆ ಗಟ್ಟಿ ಇಪ್ಪುಂಡು ಅಂಡಲ ನೇನು ಫಸ್ಟ್ ಒಂಜಿ ತಿಕ್ಕಿಲಕ್ಕನೆ ನಮ್ಮ ನೇನು ದೆಕ್ಕುನ ಎಡ್ಡೆ ಫಸ್ಟ್ಗೆ. ಸೊ ದೆಕ್ಕದು ದೀದು ಪಿರೊಂಚೂರು ನುಂಗೆರೆ ಪಂಡ ನೀರ್ ಇತ್ತನ ನಮ್ಮ ಆಕೆರೆ ಪೊಂಡ ನಮ್ಮ ಮೋನೆಗೆ ಐತ ಫುಲ್ ನೀರು ರಟ್ಟುಂಡು. ಸೊ ಅಂಚಾದ್ ನೇನು ದೆಕ್ಕದು ಶೋಕುಡು ಅಂತ ಬರ್ತು ದೀದು ಬಕ್ಕ ನೇನು ಕಟ್ಟು ಮನ್ಪುಗ. ಸೊ ನೇನು ಕಟ್ಟು ಮಂತೊಂದುಲ್ಲ ತುಲೆ ಇಂಚ ಕಟ್ಟು ಮನ್ಪೇರ ಆಂಡ ನಿಖಲ್ ಕಟ್ಟು ಮನ್ಪೋಲಿ ಇಂಚ ಕಟ್ಟು ಮಂತದು ಒಂತ ಪೆಟ್ಟು ಹಾಕೊಡು ನಮ್ಮ ಈಜಿಂದ ಕಟ್ ಆಪುಜಿಂದು. ಸೊ ಒಂತ ಪೆಟ್ಟು ಹಾಕೊಡು ಹಾಕದ ಆಯಿ ಬೊಕ್ಕ ನೇನು ಒಂಜಿ ಎಲ್ಲಿಯ ಚಮಚ ಮಿನಿಗೆ ಅಂತದು ತುಲೆ ಉಲಾಯಿಡ್ ಮುಂಗೆ ತುಲೆ ಏತು ಶೋಕುದ ಒಂಜಿ ಮುಂಗೆ ಐತ ಒಟ್ಟಿಗೆ ಪಿದಾಯಿಡ್ ನಮಕ್ ತುಯರ ಪಂಡ ಒಂಜಿ ತಾರಾಯ್ದಲಕನೆ ತೋಜು ಆಂಡ ನೆಕ್ ರಿಲೇಟೆಡ್ ಆದಿಪ್ಪುನಂಚಿನ ಬಾರಿ ಶೋಕುದ ಒಂಜಿ ಪುದರ್ ಉಂಡು. ಆ ಪುದರ್ ದಾದ ಪಂದ್ ನಿಖಿಲ್ ಕಮೆಂಟ್ ಮನ್ಪೊಡು ಐನಾತ್ ಬೇಕ ಕಮೆಂಟ್ ಮನ್ಪುಲೆ ಆ್ಯಂಡ್ ಏರ್ ಮಾತ ನೇನು ತಿಂತರ್ ತುಲೆ ಅಕ್ಲ್ ಮಹಾತೆರ್ಲ ಒಂಜಿ ಲೈಕ್ ಅಂತೂ ಮಲ್ಪೊಡೆ ಆ್ಯಂಡ್ ಏರ್ ಮಾತ ತಿನಂದಿನ ಅಕ್ಲುಲ್ಲೇರ್ ಅಕ್ಲ್ ಮಾತೆರೆಗ್ಲ ನೇನು ಶೇರ್ ಮನ್ಪುಲೆ. ಬಾರಿ ಶೋಕುದ ಒಂಜಿ ಮುಂಗೆ ಆ್ಯಕ್ಚುಲಿ ಬಾರಿ ಶೋಕುದ ಟೇಸ್ಟ್ ಉಂಡು ನೆಟ್ ಚೀಪ್ ಟೇಸ್ಟ್ ಆ್ಯಂಡ್ ನೆತ್ತ ಪಿದಾಯ್ಡಿಪ್ಪುನಂಚಿನ ಈ ತಾರಾಯ್ದಲಕ ನಮಕ್ ದಾದ ತೋಜೊಂದುಂಡು ಅವಿಟ್ ಬೆತೆ ಬೆತೆ ರೀತಿದ ಸೊತ್ತುಲೆಲ್ಲ ಮಲ್ಪುವೆರ್ಗೆ ಹೆಂಗ್ ಕೇಂದಿನ ಮಟ್ಟಿಗೆ ಅಂಡ ಓಲ್ಡ್ ಜನ್ರೇಷನ್ ದಕ್ಲ್ ಮಾತೆರ್ಲ ನೇನು ತಿಂತೇರೆ. ಸೊ ಏರ್ ಮಾತ ತಿಂತ ಜರ ಇತ್ತ ಮರಿಯಾಲಡೆ ಹೆಚ್ಚು ತುಯರ ತಿಕ್ಕೊಂಡು ತಿನ್ಲೆ ಆ್ಯಂಡ್ ಈತ ನೆಟ್ಟ ಈ ವಿಡಿಯೋನ ವಾಚ್ ಮಲ್ತಿನ ಮಾದರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್. ನನ್ನೊಂಜಿ ಅಪ್ಡೇಟ್ ಐನಾತ್ ಬೇಗ ಬರ್ಪುಂಡು ವಿಡಿಯೋನು ತೂಂದಿಪ್ಪಲೆ ವೆರೈಟಿ ಜಂಕ್ಷನ್ ಫಾಲೋ ಮಲ್ಪಲೆ. ಥ್ಯಾಂಕ್ ಯು.